74 ಇಜಿಡ್ ಪೂರಾಂಡಲ ಬರೋಡು ಅಂಚ ಓಲ ಇಲ್ಲ ಅವಡು ಬಲಿ ಓಲ ಅಜಿಡ್ ಕೂತೊಂಡಿ ಪನ್ಪೆ ಬಂದು ಬತ್ತೀನಿ ನಂಬರ್ 1 ಔಟ್ ಮಾತೆರೆ ಗ್ಲಸ್ಸೊಲ್ ಮೇಲೆ ಯಾನ ನಿಕ್ಲೆನ ಮೋಕೆದ ಪ್ರಿಯಾಂಕಾ ಸಂತೋಷ್ ನಿಕುಲು ಎನ್ನ ಉಂದೆಡ್ದ ದುಂಬುದ ವಿಡಿಯೋ ತೋದಿತ್ತಡ ನಿಕಲೆ ಗೊತ್ತಾಪುಂಡು ಎಂಕಲ್ನ ಇಲ್ಲಡು ಪಂಡ ಎನ್ನ ಅಮ್ಮನೇ ಇಲ್ಲಡು ಎಂಕಲ್ ನ್ಯೂ ಇಯರ್ ಸೆಲೆಬ್ರೇಷನ್ ಎಂಚ ಮಲ್ದ ಪನ್ಪಿನ ಒಂಜಿ ವಿಡಿಯೋನ್ ಪಾಡ್ದಿತ್ತೆ ತೂದಿತ್ತು ಜಡೆ ಅನ್ ಮುಲ್ಪ ಮಿತ್ತಡು ಲಿಂಕ್ ಪಾಡ್ದುಪ್ಪೆ ಅವೆನ್ ಕ್ಲಿಕ್ ಮಲ್ಪ್ಲೆ ಅವು ಎಂಕಲ್ ಅವು ವಿಡಿಯೋಡು ಯಾನ್ ಒಂಜಿ 16 ಗಂಟೆದ ಉಲಾಯ್ದ ವಿಡಿಯೋ ಪಾಡ್ದಿನಿ 16 ಗಂಟೆಡ್ ಬೊಕ್ಕ ಎಂಕುಲು ತಯಾರು ಮಲ್ದಿನಂಚಿತ್ತಿ ನಾವು ಅಜ್ಜರೆಂತುಲೆಗೆ ಅಜ್ಜರೇನು ಒಂಜಿ ತೂಮಾತ ಕೊರ್ದು ಪರವರ್ಷ ಪೋದು ಹೊಸ ವರ್ಷ ಬಲ ಅಂದ್ ಪನ್ಪಿನ ಒಂಜಿ ಗಮ್ಮತ್ತದ ಒಂಜಿ ವಿಡಿಯೋ ಉಂಡು ಅವೆಡ್ದು ಬೊಕ್ಕದ ವಿಡಿಯೋ ಉಂದು ನಿಕಲ್ ತೂವೊಲಿ ಏತ್ ಪೂರ ಫ್ಯಾಮಿಲಿ ಎಂಜಾಯ್ ಮಲ್ತೊಂದುಲ್ಲೆರ್ ಬಂದ್ ಒಂಜಿ 5 ವರ್ಷ ಪಿರವು ಇಂಚಿನ ಸೆಲೆಬ್ರೇಷನ್ ಮಾತ ಕಡೆಟ್ಲ ಮಲ್ತೊಂದಿತ್ತೆರ್ ನಮ್ಮ ಉಡುಪಿ ಕುಡ್ಲಡ್ ಪೂರ ಜಾಸ್ತಿ ಆದ್ ಈ ಒಂಜಿ ಸೆಲೆಬ್ರೇಷನ್ ಅನ್ನು ಮಲ್ತೊಂದಿತ್ತೆರ್ ಆಯ್ದ ಬಕ್ಕ ಏನಾಂಡ್ ಪಂಡ ಕಾಲಕ್ರಮೇಣ ಆ ಒಂಜಿ ಸೆಲೆಬ್ರೇಷನ್ ಅನ್ನು ಉಂತಾಯೆರ್ ಪಂಡ ಊರ್ದಾಗ್ಲು ಮಾತ ಒಟ್ಟು ಸೇರ್ದು ಈ ಸೆಲೆಬ್ರೇಷನ್ ಮಲ್ಪೆರೆ ಬಲ್ಲಿ ಅಂದ್ ಪಂಡೇರ್ ಆಯ್ದ ಬಕ್ಕ ಇತ್ತೇನು ಅಲ್ಪೇರ್ ಪಂಡ ಇಲ್ಲದಾಗ್ಲೆ ಫ್ಯಾಮಿಲಿ ಗೆಟ್ ಟುಗೆದರ್ ಫಂಕ್ಷನ್ ದಲಕ್ಕ ಮಲ್ತದ್ ನ್ಯೂ ಇಯರ್ದ ಒಂಜಿ ಸೆಲೆಬ್ರೇಷನ್ ಅನ್ನು ಮಲ್ಪುವೆರ್ ಎಂಕನ್ನ ಇಲ್ಲಡಿ ಈ ಒಂಜಿ ಸೆಲೆಬ್ರೇಷನ್ ಮಲ್ಪುನ ಇತ್ತ ಒಂಜಿ ಉದ್ದೇಶ ದಾದ ಅಂದ್ ಪಂಡ ಪೂರ ಫ್ಯಾಮಿಲಿದ ಜೋಕುಲಾದುಪ್ಪಡ್ ಮಾಮ ಮಾಮಿ ಅಕ್ಕ ಅಣ್ಣೆ ಮಾತಗಲ ಒಟ್ಟು ಸೇರ್ದು ಪೂರಗಲ ಒಂಜಿ ಖುಷಿನ್ ಪಟ್ಟೊಮ್ಮಿನಿ ಪಂಡ ಪರವರ್ಷ ಪೋದು ಹೊಸ ವರ್ಷ ಬಲ್ಲ ಪನ್ಪಿನ ಒಂಜಿ ಖುಷಿನ್ ಪಟ್ಟೊಂಡ್ರೆಗ್ ಬೋಡಾದ್ ಎಂಕುಲು ಈ ಸೆಲೆಬ್ರೇಷನ್ ಮಲ್ಪುವ ನಿಕಲ್ನಿಲ್ಲಡ್ಲ ಮಲ್ತೊಂದಿತ್ತು ಜರಡ ಕ್ರಮೇಣವಾದ ನಿಕುಲು ಫ್ಯಾಮಿಲಿ ಪೂರ ಒಟ್ಟು ಮಲ್ತು ಸುರು ಮಲ್ಪಲೆ ಆಯ್ಡ್ ಬಕ್ಕ 12 ಗಂಟೆಡ್ ಬೊಕ್ಕದ ಗೇಮ್ಸ್ ನನ್ನ ತೋಲಿ ನಿಕುಲು ಮಸ್ತ್ ಫ್ಯಾಮಿಲಿ ಗೇಮ್ ಇತ್ತೆ ಉಂದೆಕೆ ಯಾನ್ ಆಕ್ಚುಯಲ್ ವಿಡಿಯೋ ಪಾಡ್ರೆ ಆಪುಜಿ ಏನಕ್ಕೆ ಅಂದ್ ಪಂಡ ಐಟ್ ಮ್ಯೂಸಿಕ್ ಉಂಡು ಮ್ಯೂಸಿಕ್ ಉಪ್ಪುನೆಡ್ದವರ ಎಂಕ್ ಮ್ಯೂಸಿಕ್ ಪೂರ ಪಾಡ್ರೆ ಒಂದಿಜ್ಜಿತ್ತುಲು ಎಂಕಲ್ ಮ್ಯೂಸಿಕಲ್ ಚೇರ್ ದೀದಿತ್ತ ಒಂಜಿ 10-15 ಚೇರ್ ಸೆಟ್ ಮಲ್ತೆ ಫಸ್ಟ್ಗೆ ಯಾನ್ ಆಯ್ಡ್ ಬಕ್ಕ ಏನ ಪಂಡೆ ಮಾತಗಲೆಲ್ಲ ಗೊಬ್ಬೆರೆ ಸೇರಿ ಪಂಡೆ ಫಸ್ಟ್ ರೌಂಡ್ ಮಾತಗಲ ಪಿದೆ ಪೋಯಿರು ಹೆಚ್ಚಿನಗಲು ಆಯ್ಡ್ ಬಕ್ಕ ಒಂಜೊಂಜಿ ಚೇರ್ ಕಮ್ಮಿ ಮಲ್ತೊಂದು ಬತ್ತ ಇತ್ತೆ ವಿನ್ನರ್ ಏರ್ ಆಪೇರ್ ಅಂದ್ ಪನ್ಪಿನ ತೂಕನಮ ಇತ್ತೆ ಮೂಜೆ ಜನ ಒಪ್ಪುನು ಒಂಜಿ ದಿನೇಶ್ ಮಾಮ ಒಂಜಿ ಚೇತು ಬೊಕೊಂಜಿ ಶ್ರಾವ್ಯ ಇತ್ತೆ ಮ್ಯೂಸಿಕ್ ಆವೊಂದುಂಡು ಮ್ಯೂಸಿಕ್ ಬಂದವನಗ ಏನ್ ಆಪುಂಡು ತೂಕ ಏರ್ ಪಿದೈ ಪೋಪೇರ್ ಪನ್ಪಿನೇನು ತೂಕ ಕಮಾನ್ ಕಮಾನ್ ಇತ್ತೆ ತುಲೆ ಒಂಜಿ ಚೇರ್ 2 ಜನ ಏರ್ ವಿನ್ ಆಪೇರ್ ಪನ್ಪಿನೇನು ತೂಕ ಓಕೆ ವಿನ್ನರ್ ಫಸ್ಟ್ ಪ್ರೈಸ್ ಅಂಚನೆ ಸೆಕೆಂಡ್ ಪ್ರೈಸ್ ಓಕೆ ಮ್ಯೂಸಿಕಲ್ ಚೇರ್ಡ್ ಬೊಕ್ಕ ಯಾನಾಗಲಿಗೆ ಗೊಬ್ಬೈನ ಗೇಮ್ ಒಂದು ಪನ್ನಡ ಬಾಂಬ್ ಇನ್ ದ ಸಿಟಿ ಗೊಬ್ಬುನ ಎಂಚ ಅಂದ್ ಪನ್ನಡ ಸುತ್ತ ಸರ್ಕಲ್ ಇಡು ಉಂತವನು ಮಾತಾಗಲೇನು ಆಯ್ಡ್ ಬಕ್ಕ ಮ್ಯೂಸಿಕ್ ಪ್ಲೇ ಮಲ್ಪುನು ಅಗಲಿಗೆ ಇಷ್ಟ ಬತ್ತಿನ ಸ್ಟೆಪ್ ಆಡೋದಾಗಲು ಡ್ಯಾನ್ಸ್ ಮಲ್ತಂದು ಪೋಪೇರು ಆಯ್ಡ್ ಬಕ್ಕ ಏನು ನಡುಟು 4 ಬಾಕ್ಸ್ ಪಾಡ್ದು ಉಪ್ಪೆ ಒಂಜಿ ಬಾಕ್ಸ್ಗೆ ನಂಬರ್ 1 ನನೊಂಜಿ ಬಾಕ್ಸ್ಗೆ 2 ನನೊಂಜಿ ಬಾಕ್ಸ್ಗೆ 3 ನನೊಂಜಿ ಬಾಕ್ಸ್ಗೆ 4 ಮ್ಯೂಸಿಕ್ ಬಂದವನಗ ಅಗುಲ್ ಪೋದು ಅಗಲ ಇಷ್ಟ ಬತ್ತಿನ ಬಾಕ್ಸ್ ಉಂತೋಡು ಆಯ್ಡ್ ಬಕ್ಕ ನಾವು ಚೀಟಿಗೆಪ್ಪೆ ಓಕೆ ಹುಷಾರತ್ತ ಪೂರ ಇದು ಏನಡ ಚೀಟಿ ಉಂಡು ಚೀಟಿ ನಂಬರ್ 1 ನಂಬರ್ 1 ಔಟ್ ಇತ್ತೆ ತುಲೆ ಫೈನಲ್ಗೆ ಸೆಲೆಕ್ಟ್ ಆಯ್ನಿ ಆದ್ಯ ಎಂಕನ ಪ್ರವೀಣಣ್ಣನ ಮಗಲು ಬೊಕ್ಕ ಪ್ರತಿಮಾ ಇತ್ತೆ ಮ್ಯೂಸಿಕ್ ಬಂದಾಪುಂಡು ಮ್ಯೂಸಿಕ್ ಬಂದವನಗ ಏರ್ ಓ ಬಾಕ್ಸ್ ಉಂತುವೆರ್ ಆಯ್ಡ್ ಬಕ್ಕ ಏರ್ ಔಟ್ ಆಪೇರ್ ಏರ್ ವಿನ್ ಆಪೇರ್ ಪನ್ಪಿನ ಎಂತ ತೂಕನಮ್ಮ ಒಂಜೆ ಗುಂತೋರ್ಚಾ ಓಕೆ ಮಲ್ಲೇಜಾ ವಿನ್ನರ್ ಎಸ್ ಥ್ಯಾಂಕ್ ಯು ಇತ್ತೆ ಫೈನಲ್ ಆದ್ ಪೂರಗ್ಲು ಎದುರ್ಕುಲೋಡು ಹೌಸ್ ಗೇಮ್ ನಡಪೆರಿಗೊಂಡು ಮಾತೇರಿಡಲ್ಲ ಒಂದೊಂದು ಚೀಟಿ ಕೊರು ಪಂಚಿನ ನಂಬರ್ಗೆ ಪೋಲಿ ಪೂರ ಹೌಸಿ ಹೋಗಿ ಎಂಬಾಲೊಂದು ಅಂತ ಈ ಪನ್ ಇತ್ತೆ ಉಂಟ್ಲೆ ಇತ್ತೆ ನಮ್ಮ
ಹೌಸಿ ಗೇಮ್ ಎತ್ತ ರೂಲ್ಸ್ ನಮ್ಮ ನಮಿತ ಬನ್ಪೇರಿ ಎನ್ನ ಸ್ವರ ಪೂರ ಪೋತು ಪಲ್ಲಿ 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 ನಮ್ಮದನ ಪಲ್ಯ ಪಲ್ಲಿ ಪಲ್ಲಿ ಮೈಕ್ ಬತ್ಲಿ ಹಾ ಪಂಪೆ ಬಂದು ಬರ್ತೀನಿ ಓಕೆ ಸೊ ಗೇಮ್ ದ ರೂಲ್ಸ್ ದಾದಂತ ಪನ್ನಡ ಫಸ್ಟ್ ಲೈನ್ ಎರ್ನ ಪೂರ ಫಸ್ಟ್ ಲೈನ್ ಪುಣಾಗಲ್ ಫಸ್ಟ್ ಪನ್ನೋಡು ಸೆಕೆಂಡ್ ಲೈನ್ ಉಂಟು ರಡ್ನೆತ್ತ ಲೈನ್ ಆಗ ಪೂರ ಐನಗಲ್ ಪನ್ನೋಡು ಇಜಿನ ಮೂಜಿನೆತ್ತ ಲೈನ್ ಪೂರ ಐನಗಲ್ ಪನ್ನೋಡು ಬೊಕ ಫುಲ್ ಪೂರ ನಂಬರ್ ಐನಗಲ್ ಪನ್ನೋಡು ಓಕೆ ಒಟ್ಟು 4 ಪ್ರೈಸ್ ಉಂಡು ರೆಡಿ ಆಯ್ತೆ ಪೂರಗಲ್ಲ ಎಸ್ ಗೊಬ್ಬು ಕತೆ ಓಕೆ ಎಸ್ ಸ್ಟಾರ್ಟ್ ರಡ್ನೆತ್ತ ಲೈನ್ ಕಂಪ್ಲೀಟ್ ಆಂಡು ಫಸ್ಟ್ ಲೈನ್ ಆವಡು ತುಂಬೆ ಬರೋಲಿ ರಡ್ನೆತ್ತ ಲೈನ್ ಮುಗಿ ಉಂಡಾಡೆ ಗೊತ್ತಾಡೆ ಇತ್ತೆ ಥರ್ಡ್ ಲೈನ್ ಎನ್ನ ಬೇಗ ಆಂಡು ಮೂಜಿನೆತ್ತ ಲೈನ್ ಸುರು ಕಾಂಡು ಬಲೆ ಒಟ್ಟಷ್ಟು ಲೈನ್ಸ್ ಆಂಡ ಬರೋಡು ಅವೇ ಇಚಿರು ಪೂರ ಆಂಡಲ್ಲ ಬರೋಡು ಅಂಚ ಓ ಲೈನ್ ಲಾವಾಡು ಬಲೆ ಓಲಾಜಿಡ್ ಕೂತೊಂಡಿ ಓಕೆ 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 ಒಂದು ಕೆಜಿ ಎಸ್ ನಂಬರ್ ಫಸ್ಟ್ 34 34 ನೆಕ್ಸ್ಟ್ ನಂಬರ್ 71 ನೆಕ್ಸ್ಟ್ ನಂಬರ್ 82 82 69 69 ഒരു ಜಾಗ ಚೇಂಜ್ ಮಾಡ್ತಂದಿಲ್ಲ ಚೇತು ಆಯನ ಚೂರು ತಿಪ್ಪಲ 42 42 ಬರ್ಪುಣ್ 37 37 ಸಿಂಗಲ್ ನಂಬರ್ 9 ಸಿಂಗಲ್ ನಂಬರ್ 9 ನಂಬರ್ 13 13 13 ನಂಬರ್ 80 26 ಯಾಲೊಲ್ಲ ನಂಬರ್ 43 43 28 ಹೀಗೆ ಕೊರೊಂದಿನ ಚೀಟಿ ನಂಬರ್ 58 ಒಬ್ಬ ಒಂಜಿ ಬತ್ತು 52 58 21 చేతి వరకే నంబర్ 74 ನಂಬರ್ 70 ಇಂಚ ಹೌಸಿ ಗೇಮ್ ಗೊಬ್ಬೊಂದಿತ್ತ ಒಂಜಿ 10-15 ನಿಮಿಷೋಡು ಈ ಗೇಮ್ ಮುಗಿದುಂಡು ಎಂಕಲ್ ಫಸ್ಟ್ ಪ್ರೈಸ್ ಪಂಡ ಫಸ್ಟ್ ಲೈನ್ ಆಯ್ನಗಲಿಗ್ ಫಸ್ಟ್ ಪ್ರೈಸ್ ಅಡೋಗ ಸೆಕೆಂಡ್ ಲೈನ್ ಆಯ್ನಗಲಿ ಒಂಜಿ ಪ್ರೈಸ್ ಥರ್ಡ್ ಲೈನ್ ದಾಗಲಿ ಒಂಜಿ ಪ್ರೈಸ್ ಫುಲ್ ಹೌಸ್ಗೆ ಒಂಜಿ ಪ್ರೈಸ್ ದಿತ್ತ ಇತ್ತೆ ಒಂಜಿ 15 ನಿಮಿಷದ ಬಗ್ಗೆ ಈ ಗೇಮ್ ಆಂಡ್ ಪ್ರೈಸ್ ಏರ್ಯಾರಿಗೆ ತೊಂದರೆ ಪನ್ಪಿನ ತೂಕ ನಮ್ಮ ನೆಕ್ಸ್ಟ್ ವಿಡಿಯೋಡು ಉಂದೆತ್ತ ಒಂಜಿ ಪ್ರೈಸ್ ಎನ್ನ ಮೆಗ್ದಿ ಪೂಜಾಗೆ ತಿಕ್ಕಂಡು ಬೊಕ್ಕ ಒಂಜಿ ಸಾಗರ್ಗೆ ತಿಕ್ಕಂಡು ಆಡ್ಬಕ ಕುಡೊಂಜಿ ಆದ್ಯಗೆ ತಿಕ್ಕಂಡು ಆಡ್ಬಕ ನನೊಂಜಿ ಫುಲ್ ಹೌಸ್ ಜಗದೀಶ್ ಸುಚಿತ್ರ ಎನ್ನ ಕಸಿನ್ನ ಕಂಡನಿಲ್ಲೇರು ಅರೆ ತಿಕ್ಕಂಡು ಆಡ್ಬಕ ಲಕ್ಕಿ ಡಿಪ್ ಮಲ್ದಿತ್ತತೆ ಐತ ಪ್ರೈಸ್ 25 kg ಆರಿ ಅವೆನ್ನ ದಿನೇಶ್ ಮಾಮಗೆ ತಿಕ್ಕದಿತ್ತಂಡು ಆಡ್ಬಕ ಲಕ್ಕಿ ಡಿಪ್ ದ ರನ್ನರ್ ಜಗದೀಶ್ ಅರೆಗವು ಬೆಚ್ಚನೀರ್ದ ಫ್ಲಾಸ್ಕ್ ಇತ್ತಂಡು ಅವು ತಿಕ್ಕಂಡು ಎಸ್ ತುಯರು ಈತ ಎಂಕಲ್ ನಿಲ್ಲಡು ಪಂಡ ಎನ್ನ ಅಮ್ಮನಿಲ್ಲ ಉದ್ಯಾವರ ಉಮ್ಮನ್ ಪಾಡಿಡು ನ್ಯೂ ಇಯರ್ ಸೆಲೆಬ್ರೇಷನ್ ಎಂಕುಲು ಎಂಚ ಮಲ್ತ ಫ್ಯಾಮಿಲಿದಾಗಲು ಮಾತಾಗಲು ಒಟ್ಟು ಸೇರ್ದು ನ್ಯೂ ಇಯರ್ ಸೆಲೆಬ್ರೇಷನ್ ಎಂಚ ಮಲ್ತ ಪನ್ಪಿನ ಒಂಜಿ ಕಿನ್ನೆ ವೀಡಿಯೋ ಅಂತುಯ್ಯಾರು ನೆಟ್ಟು ಒಂಜಿ ಆತು ಗೊಬ್ಬುಲೇನು ಗೊಬ್ಬಿಯ ಎನ್ನ ಫ್ಯಾಮಿಲಿದಾಗಲು ಪ್ರೇತ್ ಜಾಲಿ ಇಲ್ಲೇರ ನಿಗಲ್ ತುಯ್ಯಾರು ನನ್ನ ಒಂಜಾತು ಎಡೆಡ್ ವೀಡಿಯೋಸ್ ದೊಟ್ಟಿಗೂ ಯಾನು ನಿಕ್ಲೇನ ದುಂಬತ್ತು ಬರ್ಪೆ ಅದು ಮುಟ್ಟ ಎನ್ನ ಚಾನಲ್ ತಗೊಂಡು ಪ್ಲೇ ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಆಫ್ ಮಾತಾಡಿಗ್ಲಾ ಬಾಯ್ ಬಾಯ್.